ಒಂದು ಇನಿ ಮರುವ ಇಂಚ ನಿಕ್ಲಿಗೆ ಮಲ್ಪುನೊಂದು ತೋಜವೆ. ಈ ಮರುವೈ ಕೈಪ್ ಮಲ್ಪು ಬಂದಿನಿ ಅಲ್ಲ ಇಂಚ ಇಂಚ ಪುಡವನು ಇಂಚ ಕೆಲವರಿಗೆ ಮರುವ ಇಂಚ ಉಂಟು ಗೊತ್ತಿಪ್ಪಿ ಆ್ಯಂಡ್ ಕತ್ತಿ ಇಡ್ತಿದ್ದು ಇಂಚ ಚೂರಿಡು ಮತ್ತು ಬಾರಿ ಬೊಮ್ಮೆ ಹಾಕೊಂಡು ಕತ್ತಿಡು ಒಂದು ಮಲ್ಲ ಮಲ್ಲ ಮರುವಾಯಿ ಅಂಡ ಲೈಕ್ ಹಾಕೊಂಡು ಒಂದು ಕಿಂಜ ಮರುವಾಯಿ ಅಂಡ ಎಡ್ಡೆ ಮಾಸ ಉಂಡುತ್ತೆ. ಒಂಜಿ ಮಾಸ ಉಪ್ಪುನ ಒಂಜಿ ಮಾಸ ದಾಂತಿನೊಂದು ಒಂದು ಮಾಸ ಇತ್ತಿನ ಇಂಚ ಇದು ತ್ಯಾಂಡು ಇದು ಮುರಿದಾಂಡು ತಿಳಿಯಿತು ನನಗೆ ಒಂಜಿ ನೀರು ದಿಕ್ಕದು ಒಂದು ಒಗ್ಗರಣೆ ಹೊಡಿತೆ నేను ಸುಕ್ಕ ಮಲ್ಪೊಂದು ತೋಜವೆ ಮರುವ ಇನ್ನು 3 ದಿನಲ ತೋಜ ಉಂಡು ಐಡ್ಬೊಕ ಒಂದು ಐಕ್ ಬೊಡಿತಿನ ಮಸಾಲ ನೀರುಳ್ಳಿ ಬೆಳ್ಳುಳ್ಳಿ ಅಂತ ಜಾಸ್ತಿ ನಿಕ್ಕೊಂತೆ ಬೆಳ್ಳುಳ್ಳಿದ ಒಗ್ಗರಣೆಗೆ ಬೆಳ್ಳುಳ್ಳಿ ಅಂತ ಪಾಡೋಡು ಒಂದಿತ್ತೆ ಗ್ಯಾಸ್ಡು ಒಂದು ದೀತೆ ಬಣ್ಣ ದೀತೈತೆ ಮತ್ತೆ ಒಂದು ಪಾಡ್ಗ ಒಂದು ನಮ್ಮ ಅಂತೆ ಸುಕ್ಕ ಮಲ್ಪುನಿಗೋಸ್ಕರ ಇಂಚ ಅಂತೆ ಮಲ್ಪುಡ ಹಾಕೊಂಡು ಎಣ್ಣೆಲ್ಲ ಅಂತೆ ಪಾಡೊಮ್ಮೆ ಅಂತೆ ನಿಕ್ಕೊಂತೆ ಬೇರ್ ಸೊಪ್ಪು ಪಾಡ್ರೆಂಡು ಬೇರ್ ಸೊಪ್ಪು ಅಂತೆ ಬೇರ್ ಸೊಪ್ಪು ಮತ್ತು ಅದೆಲ್ಲ ಇಚ್ಚ ಮಲ್ಪೊಡಂಜೆಲ್ಲ ಇಜ್ಜಿ ಇಂಚನೆ ಒಂದೇನು ಬ್ರೌನ್ ಮಲ್ಪೊರೆಣ್ಣು ಅಂತ ನೀರುಳ್ಳಿನ ನೀರುಳ್ಳಿ ಬ್ರೌನ್ ಅವರಿಂದ ಕೊತ್ತಂಬರಿ ನಾನು 1.5 ಟೀ ಸ್ಪೂನ್ ಕೊತ್ತಂಬರಿ ಇಟ್ಟನೆ 1.5 ಟೀ ಸ್ಪೂನು ಐದಕ್ಕ ಮತ್ತು ಸಾಸಿವೆ ಬೋರ್ಡ್ ಹಾಕೊಂಡಂತೆ ಒಂದು ವಾಯಿ ಗ್ಯಾಸ್ಟಿಕ್ ಉಂಡು ಅಂಚಾದ ಒಂದು ಸಾಸಿವೆ ಜಾಸ್ತಿ ಇತ್ತು ಐದಕ್ಕ ಚೂರು ಒಂತೆ ಓಮ ಒಂಚೂರು ಓಮ ಇರ್ತದೆ ಮಿಂಚಿ ಒಂತೆ ಒಂದು 4 ಹಾಜಿ ಏನು ಮಿಂಚಿಗೆ ತಂದೆ ಅಂತೆ ಜೀರಿಗೆ ಅರ್ಧ ಟೀ ಸ್ಪೂನ್ ಹಾಕು నేను ಮಾತೈತೆ ಪುಡಿ ಮಂತ್ ಕಣಪ್ಪಾನು నేను ಇದು ಪುಡಿ ಆಂಡಿತೆ ಆಯ್ತು ಪುಡಿ ಮಂತ್ ದಾಂಡೆ ಒಂದು ತಾರ ಇಲ್ಲ ಅಂತ ಪುಡಿ ಮಂತಿಗೆ ತಂದೆ ಒಂದು ಅರ್ಧ ಗಡಿ ಇಟ್ಟು ಇಲ್ಲ ಅಂತೆ ಕಡಿಮೆ ಉಂಟು ಆಯ್ಬೇಕು ಈತು ಪುಲಿ ಒಂದೇನೊಂದು ಕುಜಿಂಕದ ಪಾಡೋಡ ಇಕ್ಕತೆ ತುಳಿ ಇದಕ್ಕೆ ಮಸಾಲ ಪಾಡುವೆ ತಾರೈ ಜಟ್ಪುಟ್ಟ ಒಂದಲ್ಲ ಮಸ್ತ್ ಟೈಮ್ ತಗೊಂಡಿದ್ದೆ ಒಂದು ಪುಲಿತ ನೀರು ಪುಲಿತ ನೆಕ್ ರುಚಿಗೆ ತಕ್ಕ ಉಪ್ಪು ಮಸ್ತ್ ಉಪ್ಪು ಬಿಡ್ತೀವಿ ರುಚಿಗೆ ತಕ್ಕನೆ ಪಾನಿ ಅಂತೆ ಮಂಜಲ್ದ ಪುಡಿ ಕೂಡ ಚಪ್ಪಾಳ್ಗ ಇದೇ ಐಟಮ್ ಅಲ್ಲ ಜಾತಿ ಮಾಡೋದು ಒಂದು ನನಗೆ ಒಂದೇ ಗ್ರೇವಿ ಲೆಕ್ಕ ಇತ್ತು ನಾನು ಸ್ಪೂನ್ ಎಲ್ಲ ಹಾಕ್ಕೊಂಡು
ಇಚ್ಚಿರ ಬೇತದ ಏನೆಲ್ಲ ಮಲ್ಪೊಲಿ ಸೈಡ್ ಒಂದಿತ್ತೆ ಮರುವಾಯಿ ದಿಕ್ಕದ ಕಂದೆ ಪಾಡುವೆ ಜಾರೆಲ್ಲ ಪಾಡೊಲಿ ಐಟ್ ಬೊಕ್ಕ ಒಂದು ಟೊಮೆಟೊ ಇತ್ತನ ಟೊಮೆಟೊ ಎಲ್ಲ ಪಾಡೊಲಿ ಇತ್ತೆ ಏನು ಟೊಮೆಟೊ ಪಾಡ್ದಿಜ್ಜಿ ಏನು ಐತ ಬದಲಿಗೆ ಪುಲಿ ಪಾಡಿಯೆ ಪುಲಿತೆ ನೀರು ಪಾಡಿಯೆ ಪುಲಿ ಪಾಂಡ ಭಾರಿ ಶೋಕ ಹಾಕೊಂಡು ಇತ್ತೆ ಮುಚ್ಚಿದ್ದಿ ಬೆಡ್ಡೆ ಕುದ್ದಿ ಅಡಡಿಗೆ ನೀರೆಲ್ಲ ಆಗಿದ್ದಿಲ್ಲ ಅಂದರೆ ಒಂದೊಂದು ರೈಸ್ ಪುನರೆಗ್ಲ ಹಾಕೋದು ಚಪಾತಿ ತಿಂದ್ರೆ ಅಂತ ಏನೆಗ್ಲ ಹಾಕೋದು ನೆಕ್ಕಂತ ಗೊತ್ತುಂಟು ತಪ್ಪಾಗ ಇದೊಂದು ತುಲೆ ಇಂಚು ಹಾಕ್ತುಂಡು ಇದೊಂದು ಹಾಕ್ತುಂಡು ತುಲೆ ಮರು ಇದಕ್ಕೆ ರೆಡಿ ಆತುಂಡು ತುಲೆ ಇಂಚು ಹಾಕ್ತುಂಡು ಇಂಚಿನ ಸುಕ್ಕ ಸುಕ್ಕ ಹಣ್ಣು ಪುಡ್ಲ ಉಣರಿ ಹಾಕೊಂಡು ಚಪಾತಿ ಡಪ್ಪಲ ತಿನ್ನೊಲಿ ಒಂಜಿ ಸೈಡ್ ಡಿಶ್ ಉಂದಲ್ಲ ಒಂಜಿ ಅರ್ಜೆಂಟ್ ರಪ್ಪ ಮಲ್ಪೊಲಿ ನಿಕ್ಕೆಲ್ಲ ಇಂಚನೆ ಮಲ್ಪಲೆ ಇಷ್ಟ ಏನಂದ್ರೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.